ಹಲೋ ಹಾಯ್ ಏನು ಚಲ್ಲಾರ ಮಾತ ನಾವೇನು ಒಡಬಿದಾದ್ರೆ ಇವತ್ತನೇ ಸ್ಟೇಟ್ ಬ್ಯಾಂಕ್ ಹೋಗ್ತೀನಿ ಬನ್ನ ಸುಲತಾನ ಒಂಜಿ ರೌಂಡು ಸ್ಟೇಟ್ ಬ್ಯಾಂಕ್ ತಿರ್ಗಾಗ ಅಂದು ಮೊಕ ಪಂಡಲು ದೆತ್ತು ಕೊರ್ಪೆ ಪೂರ ಬಲ ಪೋಯಿಂದು ಡ್ರೆಸ್ ಪೂರ ಡ್ರೆಸ್ ಪೂರ ದೆತ್ತು ಕೊರ್ಪೆ ಪಂಡಲ ಅಂಚ ಪೋಯಿಂದು ಅಂಚ ಸ್ಟೇಟ್ ಬ್ಯಾಂಕ್ ತಿರ್ಗಾಗಂತೆ ಅಲ್ಲ ಅಲ್ಲ ಮಗಲೆಲ್ಲ ಮನೆಯಲ್ಲ ತಿಂಗೋಕೊಂಡು ದಾದ ಎತ್ತು ಕೊರ್ಪಲ್ ಗೊತ್ತುಜಿ ಅಂಚ ಆಯ್ತಾ ಪೋದು ಅವು ಹಲಿನಾಕ್ಲೆ ಎತ್ತು ಕೊರಡು ದಾಲೆಜಿ ಮೆಗ್ದಿನಾಕ್ಲೆ ಅವು ಅಲ್ದಾದ ಗೊತ್ತದೆ ಅಲ್ತೆ ಪಾಸ್ ದಾದ ಪಂಡ ಎತ್ತು ತುಲಿ ರೆಡ್ ಕಡೆ ಇಟ್ಟು ಬೇಲೆ ಮನ್ಕೋಲ್ ರೆಡ್ ಕಡೆ ಇಟ್ಟು ಬೇಲೆ ಮನ್ಪೇರು ಇಂದು ಅಂಚ ಪೂರೆಲ್ಲ ಪನ್ಪುನಾಗ್ಲಿ ದಾದ ಅಂತಾರೆ ಅಪ್ಪ ಅದೇ ಪನ್ಪುನಾಗ್ಲಿ ಪನ್ನೊಂದು ಇಪ್ಪೇರು ಅಂಚೆ ಎಂಕಲ ಪನ್ಪೇರು ಪಿದೆ ಮಗಲು ಪಿದೆ ಡುಲ್ಲಾಲು ಪಿರೊಂಜಿ ಮಗಲು ಬೆನ್ಪಾಲು ಪಿರಡು ಜನ ಬೆನ್ಪೇರು ಅಂಚೆ ದಾಲ ಅಂತಾರೆ ಅಪ್ಪ ಮತ್ತೆ ಮೂಲ ತುಲೆ ಪಾಸ್ಟ್ ದಯ ಪಂಡಿತ್ ಫಾಸ್ಟ್ ಫುಡ್ ಫುಲ್ಲು ಫೇಮಸ್ ಅದು ಎಡ್ಡೆ ಆಲಿಜ್ಜಂದ ಫಾಸ್ಟ್ ಫುಡ್ ನಡಪು ನೀಚು ಅಂಚ ಫಾಸ್ಟ್ ಫುಡ್ ರೆಡ್ ದುಲ್ಲಾಲು ತೊಂದರೆಜ್ಜಿ ಅಂಚ ಚಿಲ್ಲರೆ ಬಸ್ ದೆಪ್ಪ ಹೆಚ್ಚು ಎಟುಂಟದುಲ್ಲ ತೆಪ್ಪಲ ಅಂಚ ಒಂಜಿ ಕೋದು ಬರ್ಕೈತೆ ಪಂಡ ದಾಯ ಪಂಡ ಅಲ್ಲ ಮಗಲಿಗೆ ಒಂದು ಪ್ಯಾಂಟ್ ಅವಡಿಗೆ ಅಂಚ ಪೋದು ದಡಮ ದೆತ್ತು ಕೊಡ್ತೆ ದಡಮ ಮರ ಶರ್ಟ್ ದೆತ್ತು ಕೊಡ್ತೆ ಗೊತ್ತಿನ ಅವಳ ಒಂಜಿ ಖಾಲಿ ದೆತ್ತು 500 ರೂಪಾಯಿ ಕೊಡ್ತೆ 500 ರೂಪಾಯಿ ಕೊಡ್ತೆ 100 ರೂಪಾಯಿ 20 ರೂಪಾಯಿ ಉಂಡ ಇಡುತ್ತಲ್ಲ ಹಾಂ ಬಸ್ ತೆಪ್ಪೊಕ್ಕ 10 ರೂಪಾಯಿ ಕೂಡ 10 ರೂಪಾಯಿ ಬುಕ್ಸು ಆಡ್ಬಿಟ್ಟು ಬಸ್ಸಕ್ಕೆ ಕೊಡೋದು 100 ರೂಪಾಯಿ ಪತ್ತುಂಟು ಬಸ್ಸಕ್ಕೆ ಬಿಡ್ತೇವೆ ಬೇತುಂಡ ನಿಂದ ಬೊಕ್ಕಿಜ್ಜನ ನಡ್ಕೊಂಡು ಹೋಗೋಣ ಅಂಚ ಒಂಜಿ ಪೋದು ಒಂಜೆಲೆ ಕೊಂಚ ಪ್ಯಾಂಟ್ ತೆತ್ತದು ಬರ್ಕೊಂಡು ದುಂಬು ಪಂಡ ದುಂಬು ಹಾಕ್ಮನು ಇತ್ತೇನೆ ಆಂಡು ಗಂಟೆ ಒಂಬರೆ ಆಂಡು ಆಗತ್ತದೆ ಒಂಬರೆ ಗಂಟೆ ಏ ಸುಶಾಂತ ಬಾಕ್ಲಾಡು ಕೀಲ್ವಾಡು ಕುಚ್ಚಮವು ನೆನಪುಡು ದೈಮಿನಿ ಬಾಕ್ಲೆ ಪಂದು ಕೋಣದಿಲ್ಲ ಹಾಂ ತಿಲ್ಲ ಹಂಗೆ ಆಗ್ತದೆ ಹೋಗಾರ ಅಲ್ಲ ಬಗ್ಗೆ ಹಂಗೆ ಕಾಣಲ್ಲ ಹೆಂಗೆ ಜೋಕ್ಲೆ ದಾನೆ ಚರ್ಬಿ ಗೊತ್ತನೆ ಜೋಕ್ಲೆ ಏತ್ ಡ್ರೆಸ್ ಇತ್ತು ಲೈಕ್ ಯಾವುದು ಒಕ್ಕಡೆ ಕಬಟ್ಟಿಡು ದಿಂಜಿದು ಪೋತು ಒಂದೇ ಸಮಯ ತುಂಬ ಪಾಡ್ನಾಗ ಒಂದು 2 ಸಲ 3 ಸಲ ಪಾಡಾಡಾಗ್ಲಿ ಬೊಕ್ಕೊಬ್ಬರ ಆಗ್ತು ಬೊಕ್ಕೊಬ್ಬಿರ ಯೂಸ್ ಇತ್ತು ಎಂಕಲ್ ಪೂರ ಅಂಚಾಗ್ತು ಎಂಕಲ್ ಪೂರ ಏತ್ ಸಮಯದ ಇತ್ತನಲ್ಲ ಪಾಂಡ ಎಂಕಲೇನು ಇನ್ನು ಮಂತ ಮಕ್ಳಿಗೆ ಜೋಕ್ಲಿಗೆ ಚಬ್ಬಿಡು ಅದು ಪೋತ ಅಂಚ ಎನ್ನ ಮಗಲ್ ನಂಚನಿ ಏತ್ ಕಬಾಟ್ ಡ್ರೆಸ್ ಇಪ್ಪಾಡು ಓಡಂಡಲ್ಲ ಪೋನಾಗ ಎಂಕಂಗಿಜ್ಜಿ ಅಂಚ ಓಡಲ ಪೋನಾಗ ಒಂಜಿ ಡ್ರೆಸ್ ಎತ್ತಂಡ ಎಂಚ ಅಂಚ ತೂಕೊಂಜಿ ಸ್ಟೇಟ್ ಬ್ಯಾಂಕ್ ಹೋದ್ ಒಂಜಿ ಡ್ರೆಸ್ ಎತ್ತುಂಡು ಬರ್ಕ ಪ್ಯಾಂಟ್ ಎತ್ತುಂಡು ಅಕ್ಕ ತೂಕ ಪ್ಯಾಂಟ್ ಎತ್ತನ ತೂಪವ ಎಂಚ ಪ್ಯಾಂಟ್ ಎತ್ತಕೊಂಡ್ಬಿಟ್ಟು ಓಕೆ ಪೋದು ಬರ್ಕದ ವಾಸನೆ ಆಡ್ಕೊಂಡು ಬಂದು ಹೋರಿ ಇಂದು ಆಯ್ಲಕ್ಕ ನಾವು ಉಂಟಾದ ಶಾಪ್ ದೆಪ್ಪುಗನ ಅಂತ ಎಷ್ಟು ಇದಕ್ಕೆ 3 ಪೀಸಿಗೆ ಕ್ವಾಲಿಟಿ ಕಾಟನ್ ಈ ಥರ ರೌಂಡ್ ನೆಕ್ ಬೇಕಾ ರೌಂಡ್ ನೆಕ್ ಈ ಥರ ಕಲರ್ ಉಂಟು ಮತ್ತೆ देखो फाट रहा है फोन आगा ಕಾಟನ್ ಪ್ಯೂರ್ ಕಾಟನ್ ಮೂಜೆ ಕಾವಲಿ ಅದ 350 ಒಂದಾದ್ರೆ ಜಾಸ್ತಿಯಾ ಒಂದಕ್ಕೆ 250ಗೆ 3 ಆದರೆ 550 ಶಾರ್ಟ್ ಅಂಬ್ರೆಲ್ಲ ಇಲ್ಲ ತೈವೊಂಡು ಇದು ಪರ್ಪಲ್ ಈ ಥರ ಸುಸ್ಮಿಗೆ ಒಂಜಿ ಅಂಗಿಲ್ಲ ಒಂಜಿ ಪ್ಯಾಂಟ್ಲ್ ಎತ್ತನು ಬೊಕ್ಕಾಗ ಕೋಚಪ್ಪಾಗ ಒಂಜಿ ಮೈಟ್ ರೈಸ್ ಅವನೇ ಅಲ್ಲಿ ಅಂದೆತ್ತು ಕೊರ್ನೆ ಎತ್ತು ಅಲ್ಲಿ ಪನ್ಪುಣಿ ಅಂದೆತ್ತು ಕೊರ್ನೆ ಎತ್ತದ ಎತ್ತಲ್ಲ ಪನ್ ಅಲ್ಲ ಮಗಳಿಗೆ ಅಲ್ಲ ಅಂಗಿದ ಎತ್ತು ಕೊಡ್ತೇನೆ ಪನ್ಪು ಜಲ್ ಬಗ್ಬುಲ್ ಜಲ್
बकालेगित्ते तुझी पौड निज्जे इते स्टेट ಬ್ಯಾಂಕ್ಲೆ ತಂದು ಪೈಲೆ ತಂದು ಬೋದು ತುಲೆ ಒಂಜಿ ಇಂದು ಅಯ್ಯ ಮಸಾಲೆ ದೋಸೆ ಚಾಪ್ರ ದೆತ್ತುಕೊರ್ದು ಬರ್ತೇನೆ ಮನಿ ಪೂಜೆ ಯಾನ್ ತಿಂತೇನ ಬಂತೆ ಯಾನ್ ತಿಂತುಜಿ ಮನಿ ಪೂಜೆ ಜ್ಯೂಸ್ ದೆತ್ತುಕೊರ್ಜ ಒಂಜಿ 25 ರೂಪಾಯಿ ಜ್ಯೂಸ್ ಇದೆಲ್ಲ ಬಾಂದೆಟ್ಟು ಓ 25 ರೂಪಾಯಿ ಒಂಜಿ 25 ರೂಪಾಯಿ ಬಾಟ್ಲಿದ ಪರಿಯತ ಮಸಾಲೆ ದೋಸೆ ಇತ್ತು ಯಾನ್ ತಿಂತುಜಿ ಮನಿ ಪೂಜೆ ಆ ಮೂಲ ದಾದ ಗೊತ್ತನೆ ಗಟ್ಟಿ ತಿಂದಬಹುದು ಬಿರ ಮಸಾಲೆ ದೋಸೆ ನೆಕ್ಕನಿಕ್ಕೆ ಹೋಟೆಲ್ ಗಟ್ಟಿ ಬನ್ನಿ ಒಂಜಿ ಇದು ತಿಂತೇನೆ ಅವನಿಂದ ತಿನ್ನೋ ಚಿಂದೆಲ್ಲ ಬಂತೇರ ಐಕೊಂಜಿ ಕಜಿ ಕೊಂಚರು ಗೊಲ್ಲ ಕೋರ್ದ ಕಜಿಪ್ ಮಂತದೆ ಬಿರ ಗಟ್ಟಿ ಕಜಿಪ್ಪವೆ ಅಲ್ಲಂದು ಮಂಡೆ ಅಲ್ಲ ಎನ್ನ ಕಜಿಪ್ಪು ತಿನ್ನೋಡು ಪುಲಿ ಮುಂಚಿ ಅಬ್ಬೆ ಅಬ್ಬ ಬಗ್ಲೋಡಾಲಿ ಅವು ಅಕ್ಲಕ್ಲೆ ಪುಗಾರ್ರೆ ಬಲ್ಲಿ ಗೊತ್ತ ನಮ್ಮ ಕಜಿಪ್ಪುನ್ ಬೇತಾಯಿ ತಿಂದದು ಪುಗಾರೋಡು ದಾಲೆಜ್ಜಿ ಗೊತ್ತಲ್ಲ ಸುಮಾರು ಜನ ಪುಗಾರ್ರು ಫಾಸ್ಟ್ ದಾಲೆಜ್ಜಿ ಆಲೆ ಮನ್ಪುನ್ ಅಂದ ಆಲೆ ಮನ್ಪುನಿ ಆಲೆ ಪುಗಾರ್ ಪಂಡು ದೋಪೆರೆ ಪುಗಾರ್ನ ಅಕ್ಲು ಅನ್ಪಿರ್ ದಾದ ಅಂತಾರ ಮೈ ಮಿತ್ತು ಕತ್ತು ಶುಭ ಹೆಂಗಲ್ ತೂಲೈತೆ ಪ್ಯಾಂಟ್ ದೆತ್ನ ತಲೆಯಲ್ಲೇ ತಂದು ಬೋದು ಪ್ಯಾಂಟ್ ದೆತ್ತನೆ ಟೈಟ್ ಹಾಕು ದೆಪ್ಪರಾಪುಜಿ ಪಿರಪುಯಿಗೆ ಸ್ಟೇಟ್ ಬ್ಯಾಂಕ್ ಎನ್ನ ಬಚ್ಚಿ ದೋಪುನ್ ದೊಂಬು ಬಾಬಾ ಸಾಕಾಪುನ್ ಕೊಕ್ಕಡೆ ಅಲೆಗ್ ಮಸ್ತ್ ಟೈಟ್ ಹಾಪುನು ಬಯ್ಯಾನಗೆ ಏರು ಪೋಡ ಅಂಗಿ ಶೋಕುಂಡು ಬೇತೊನ್ನ ಎನ್ನ ಬಲ್ಲಡು ಪುರ ಅಂಗಿ ನೇಲೊಂದೊಂದು ಇಪ್ಪಡ ಇಂತು ಓಚ ಕುಂಟುನು ಎಂಟು ತೂರೆ ಒಂಜಿ ಮೆಲಗ್ರಿಸಿ ಸಿರಪೋಯ ಹೊರ ಬತ್ತದಿಲ್ಲ ಅಲ್ಲಿ ಬತ್ತದು ತೂದು ಆಲೆಲ್ಲ ತಂದು ಹೋದಲ್ಲ ಪ್ಯಾಂಟ್ ಆಯ್ತು ತಿರಬೋದು ಎಕ್ಸ್ಚೇಂಜ್ ಮಂತದ್ದು ಬರ್ತದೆ ಇತ್ತು ಎಲೆಗೆ ಎಕಡೆ ದಾಲ್ ತಿನ್ಪಾಯ್ ಜನಕ್ಕೆ ಇತ್ತೆ ಪಿರಪೋಯಿನಲ್ಲಿ ಕರ್ಮ ಜ್ಯೂಸ್ ತೆತ್ಕೊಂಡು ಇಜ್ಜ ತೊಲೆ ಎಕಡೆ ಒಂದು ಜ್ಯೂಸ್ ತೆತ್ಕೊಡ್ತೆ ಇತ್ತೊಂದು ಜ್ಯೂಸ್ ತೆತ್ಕೊಡ್ತೆ ಬೊಕ್ಕ ಬಂದ್ಪುಣೆ ಅಲ್ಲಿ ದಾಲ ತೆತ್ತೆ ಕೊಡ್ಜಲ್ಲ ಓಕೆ ಒಂದು ಪ್ಯಾಂಟ್ ತೆತ್ನ ತಗೋದು ಬಾಯ್ ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್ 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 ಬಾಯ್